ನಮ್ಮ ಮಾತೆಲ್ಲ ಬಾರಿ ಒಂಜಿ ಜವಾಬ್ದಾರಿದಾಯಿನ ಕೆಲಸದ ಆರಂಭಡು ಉಳ್ಳೋ ಅಂತ ಪಟ್ಟದ ನಮಕ್ ಮಾತೆಲ್ಲ ಗೊತ್ತಾವು ದಯಪಂಡ ದಿಕ್ಕದು ಒಂಜಿ ರಡ್ಡೆ ಕಾರ್ಯಕ್ರಮ ನಮ್ಮ ಮುಲ್ಪ ಮಲ್ತಿತ್ತು ಇನ್ನು ನನಾತ್ ಊರ್ದಾಕಲ ಪುರ ಸೇರ್ದೇರು ಊರ್ದಾಕಲ್ಲ ಸೇರ್ದೇರು ಅಂತ ಪಿದಾಯಿ ಊರ್ದಾಕಲ್ಲ ಸೇರ್ದೇರು ಇನಿ ಷಷ್ಠಿ ಬಂಡ ಬಾರಿ ವಿಶೇಷವಾಯಿನ ದಿನ ಇತ್ತೆ ನಮ್ಮ ಪೂರ ದೇವಸ್ಥಾನ ಬೋದು ಷಷ್ಠಿ ಉಡುಪಡೆ ತುಂಬ ಕೆರೆತ್ತ ಬಗ್ಗೆಲ್ಲಿ ಕೈ ಇಟ್ಟಾಲು ಅಡಿಗೆ ಮಾಡ್ತದೆ ಅಲ್ಪನೆ ಇಂಗ್ಲ ಎಲ್ಲಿಯಪ್ಪನಾಗ ಅಮ್ಮ ಪೂರ ಅಡಿಗೆ ಮಾಡ್ತೊಂದಿತ್ತೆ ಕೆರೆತ್ತ ಸೈಡ್ ಬೋದ ಅಲ್ಲಿ ಒಂಜಿನ ಅಡಿಗೆ ಮಾಡ್ತದೆ ಒಂಜಿ ರಡ್ಡು ದಿನ ರಾತ್ರಿ ವೃತ ಅದು ಮಧ್ಯಾಹ್ನ ಒಂಜಿ ಬೊಳೆಂತೆ ಆಯ್ತ ಒಂದು ಟೊಮೆಟೊ ಸಾರು ಅಕ್ಲಿ ಪೂರ ಉಂಡದು ಒಳ್ಳೆ ಇಂಕ್ಲೆಗಳು ಅಂತ ಒಣಸ್ತಿ ಕೊಯ್ತೀನಿ ಕೆರೆತ್ತ ಬಾಕಿ ಇತ್ತೆ ಒಳ್ಳೆ ಪೂರ ಶಾರ್ಟ್ ಕಟ್ ಮೆಥಡ್ ನಮಕ್ ಒಳ್ಳೆ ದೇವಸ್ಥಾನ ಅಲ್ಲ ಅವಲೇ ಪೋದು ನಾವು ಒಣಸ ಮಲ್ಪಡಂಚಿನ ಸಮಯ ಆತಲ್ಲ ಮಲ್ಪಿರತ್ತ ಇನ್ನು ಬಲ್ಪಿಗೆ ಇಲ್ಲ ಕೆತ್ತಿ ತಿನ್ನೋಡ್ಚಿ ನಾನ್ ವೆಜ್ ತಿನ್ನೋಡ್ಚಿ ಎಂಕ್ಲೆ ಪೂರ ಕಟ್ಟಪ್ಪಣೆ ಆಗ್ತದೆ ಅಪ್ಪಗಾನ ಎಂಕ್ಲೆ ನೆನಪಾತನ ಷಷ್ಠಿ ಇನಿ ಷಷ್ಠಿ ಉಂಟು ಅಣ್ಣ ಸುಮಾರು ಜನ ಗೊತ್ತಿಚ್ಚಂದ್ರೆ ತಿಂದೆ ಆತನೆ ಎಂಕ್ಲೆ ಬಲ್ಪು ಅವಳು ಇಜ್ಜಿ ದಾರ ತಿಂದೆ ಬರ್ಲಿಂದೆ ಅಂಚ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ಒಂತೆ ಕಡಿಮೆ ಪೋಪುಣೆ ದುಂಬದಾತ ಮಲ್ಲ ಆಚಾರ ವಿಚಾರದಾಗಲೇ ದುಂಬು ಬಾರಿ ಶಿಸ್ತಿರು ನಿಯಮಾಡಿ ಪೊರ್ಲು ಆಚಾರ ಮಾಡ್ತದಂತ ದಿನ ಇತ್ತೆ ಕಷ್ಟ ಪೂರ ಕಡಿಮೆ ಮಾತೆರೆಗಿನ ಸುಖನು ಪೂರ ನಮ್ಮ ಮಾತೆಲ್ಲ ನಮನೇ ದೇತು ಅನ್ಬೋ ಕಷ್ಟ ಬತ್ತಿರ ಕೂಡ ದೇವರ ನಡೆ ಬಲಿಪುಣೆ ನರ ಮಾಡಿತ್ತೆ ಅಂಚ ಪೂರ ಕಷ್ಟ ಬಂದಾಗ ದೇವರ ಅಲ್ಪ ಪೂರ ಬೋಧ ಬಾರಣ ಪಾಡ್ನೆ ಇನ್ನು ಇಂಚ ಮಾಡ್ತಾರ ದೇವರ ನಟ್ಟಿದಾಗ ನಂಗೆ ಸುರೂಕ ಆರೋಗ್ಯನ ನಟ್ಟು ಹುಡುಕೆ ಆರೋಗ್ಯನೇ ಒಂಜಿ ಆಸ್ತಿ ಆರೋಗ್ಯನೇ ಒಂಜಿ ಐಶ್ವರ್ಯ ಅಂದ ಆರೋಗ್ಯ ಇಜ್ಜಿನಾಗ ಏತು ದುಡ್ಡು ಇತ್ತಿದಿಲ್ಲ ದಾನ ಸುಖ ಇಚ್ಚಿ ಏತು ದುಡ್ಡಿ ಪಡ ಆರೋಗ್ಯ ಇಜ್ಜನ ದಾನ ಅಳ್ತಾರಪ್ಪ ಅಂಚ ದೇವರ ನಟ್ಟನಾಗ ಆರೋಗ್ಯನ ನಟ್ಟು ಹುಡುಕೆ ಇನ್ನು ನಮ್ಮ ಮಾತೆಲ್ಲ ಬ್ರಹ್ಮ ಕಲಶ ಮಲ್ಪುಗ ಪಡದು ಪಿದಾರ್ಥ ದಾಯ ಮಲ್ಪಣೆ ಪಂಡ ದೇವರಿಗೆ ಬ್ರಹ್ಮ ಕಲಶ ಬರ್ಚಿ ದೇವರ ಎಂಕ್ಲಿಗೆ ನಿಗ್ರೆ ಬ್ರಹ್ಮ ಕಲಶ ಮಲ್ಪಲೆ ಅವು ಮಲ್ಪಲೆ ದೇವರ ಪಾತೆರ್ ಬೇರೆ ದೇವರು ಪಾತೆರ್ಚಿರು ದೇವರು ಗರ್ಭಗುಡಿ ಇಟ್ಟುಕೊಳ್ಳುದು ನಮ್ಮ ಪೂಜೆ ಮಲ್ಪ ಪಾತೆರ್ನ ದೇವರು ಏನೆಲ್ಲ ಇತ್ತೆಂದಾಗ ನಂಗೆ ಜನ್ಮ ಕೊರ್ನಂಚಿನ ಅಪ್ಪೆಮ್ಮೆನೆ ಪಾತೆರ್ನ ದೇವರು ಆ ಅಪ್ಪೆಮ್ಮನ ಆಶೀರ್ವಾದ ಇತ್ತಿನ ಮಾತ್ರ ಉಳ ಈ ಗರ್ಭಗುಡಿ ಇಟ್ಟುಕೊಳ್ಳುವ ದೇವರನ ಆಶೀರ್ವಾದ ನಂಗೆ ತಿಕ್ಕು ಜನ ಖಂಡಿತ ಏರೆಗಿಲ್ಲ ಹೊರ ಕುಸಿ ತಿಪ್ಪಿ ಹೊಲ ಬೋದು ಲಂಡನ್ ಅಮೇರಿಕಡ ಉಳ ಮೂಲ ಇಪ್ಪೇರಿ ಅಪ್ಪಮ್ಮನ ಆಶೀರ್ವಾದ ಇಜ್ಜಿನಾಂಡ ಖಂಡಿತ ದೇವರನ ಆಶೀರ್ವಾದ ಏರೆಗಿಲ್ಲ ತಿಕ್ಕೇರ ಸಾಧ್ಯ ಹೆಚ್ಚಿ ದೇವರು ಉಳ್ಳೇರ ಇಜ್ಜರ ಅಂದ್ರೆ ನಮ್ಮಡೆಲ್ಲ ಪ್ರಶ್ನೆ ಉಂಟು ಸುಮಾರು ಜನ ತಮ್ಮಿತ್ತು ಪ್ರಶ್ನೆ ಉಂಟು ದೇವರ ಇಜ್ಜರ ನನ್ನ ಗಾಲಿ ಹೆಚ್ಚಿಪ್ಪು ನಮ್ಮಲ್ಪ ಹೌದಾ ಮೇ ತಿಂಗಳೇ ಬಡ್ಸವಾರಪ್ಪ ಹೌದಾ ಆತ ನೀರ್ನು ಮಿತ್ತು ನಂಗೆ ತೋಟೆ ನೀರು ಬೋಪಣೆ ಅಂತ ತುಯ್ಯಾರಪ್ಪ ಜಾತ ನೀರು ಮಿತ್ತು ಹೆಂಚೆಪ್ಪುಡು ಈ ಸೃಷ್ಟಿ ಹೆಂಚ ಮಾಡ್ತಾರೆ ದಯ ಒಂಜಿನರ ಮನೆಗೆ 2 ಕೈ ಕೊಡ್ತೋಳಿ 4 ಕೈ ಕೊಡ್ತೋಳಿ ದುಡ್ಡಿದ್ದನ ಒಂಜಿ 2 ಮಂಡೆ ಕೊಡ್ತೋಳಿ ಹೌದಾ ಒಂಜೊಂಜೆ ತಾರೆ 2 ಕೈ 2 ಕಣ್ಣೆ ಇದು ಪೂರ ದೇವರನ್ನ ಸೃಷ್ಟಿ ಬರ್ತಾರೆ ಅಪ್ಪಾಗ ನಮ್ಮ ನಂಬಿಕೆದ ಮಿತ್ತು ದೇವರು ಒಳ್ಳೇರು ದೇವರನ್ನ ಆಶೀರ್ವಾದ ಉಂಟು ದೇವರನ್ನ ಆಶೀರ್ವಾದ ಉಂಟು ನಮ್ಮ ಎಡ್ಡೆ ಕೆಲಸ ಮಾಡ್ತಾನ ಮಾತ್ರ ದೇವರನ್ನ ಆಶೀರ್ವಾದ ಉಂಟು ಎಡ್ಡೆ ಕೆಲಸ ಮಾಡ್ತಿದ್ದಾಂಡ ದುಂಬು ಅಂತ ಬೇಗ 2-3 ವರ್ಷ ಆಪೇದ ಹಾಗೆ ಶಿಕ್ಷೆ ತಿಕ್ಕನಾಗ ನಿಂಗೆ ದೇವರೇ ಎತ್ಕೊಂಡು 2-3 ವರ್ಷ ಆಪೇದ ಇತ್ತೆ ಬೇಗ ಶಿಕ್ಷೆ ತಿಕ್ಕುವ ಅಪಕ ಎಲ್ಲ ಬಾರಿ ಮನಸ್ಸು ಬೇನಾದಿರ ಶಾಪ ಕೊರಿಯನಾಂಡ ಇತ್ತೆ ಗಿಂಜ ಸಮಯ ಬೂಪುಚ್ಚಿ ಬಾರಿ ಬೇಗ ತಿಕ್ಕು ಐಕ್ ನಮ್ಮ ದೇವರಿಗೆ ಬ್ರಹ್ಮಕಲಶ ಮಲ್ಪಲೆ ಮಲಪಿಜ ನಮ ಮಲ್ತನ ಕೆಲಸಗಳು ನಮ ಮಲ್ತನ ತಪ್ಪು ಕೆಲಸಗಳು ದೇವರೇ ಇಂಕಲಿಗೆ ಮಾಪು ಕೊರ್ಲಿ ದೇವರೇ ಎಂಕಲ ಗೊತ್ತಿಚ್ಚಂದೇನ ಎಂಕಲ ಜೀವನದ ಈ ಸಾಧ್ಯತೆ ತಪ್ಪು ಕೆಲಸ ಮಲ್ತಿಪ್ಪು ಐನ ಪರಿಹಾರಕ್ಕೆ ಹೋದ ನಮ್ಮ ದೇವರನ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರ ನಮ್ಮ ಈ ಪೂಜೆ ಪುರಸ್ಕಾರ ನಮ್ಮ ಕೆಲಸಗಳು ನಮ್ಮ ಮಂತ್ರ ತಪ್ಪನ್ನು ಪೂರ ತಿದ್ದೊಂಡ್ರೆ ನಮ್ಮ ಬ್ರಹ್ಮ ಕಲಶ ಪೂರ ಮಲ್ಪು ಎಂಚ ಮಲ್ಪೋಡು ಬ್ರಹ್ಮ ಕಲಶ ಇನಿ ಸಂತೋಷ ರೈಕಲು ಲೇರು ಮುನಾಯಿನ ದುಃಖೆ ಕೊಂಚ ದಿನಕ್ಕೂ ಒಂಜಿ ಫೋನ್ ಮಲ್ತೋ ಇರ್ತದೆ ಎಂಕೆ ಬಾರಿ ಬೇಜಾರಪ್ಪನ ಪನ್ನ ಫೋನ್ ದಿಪ್ಪರೆ ಇಂಕ ಅವೊಂದಿಜ್ಜಿ ಏನು ಸದನದ ಉಲ ಇಪ್ಪನಾಗ ಓಲ ಫೋನ್ ದೆತ್ತೇರದಲ್ಲ ಮುಗ ಇಡೀ ಕರ್ನಾಟಕ ಸುದ್ದಿ ಹಾಕೊಂಡು ಫೋನ್ ದಿತ್ತಿರಿ ಉಲಾಯಿ ಪಾತಿರಿ ಅಂಚ ಫೋನು ಪ್ರತಿದಿನ ಫೋನ್ ಮಾಡ್ತಿದ್ದು ಇದು ಏಪ ಬರಪಾರ ಎಂಚ ಮಲ್ಪಣೆ ಆ ರೀತಿ ಕಾರ್ಯಕ್ರಮ ಅವಡು ಮುರಾನಿ ನಮ್ಮ ಬಸ್ ಸ್ಟ್ಯಾಂಡ್ಗೆ ಒಂಜಿ ಶಿಲಾನ್ಯಾಸ ಮಲ್ತಾನೆ ಇನಿ ಬಸ್ ಸ್ಟ್ಯಾಂಡ್ ಉದ್ಘಾಟನೆ ಒಂಜಿ ದ್ವಾರದ ಕೆಲಸ ಸಾಧಾರಣ 70% ದ್ವಾರದ ಕೆಲಸ ಎಲ್ಲ ಆಗ್ತದೆ ಇದು ಒರಿಯದ ಕೆಲಸ ಅಂತೆ ನಾವು ಮಾತಿರಲ್ಲ ಸಂತೋಷ ಬೈಕ್ಲೆ ಎದುರು ಉಂತಿರಲ್ಲ ಮಾತಿರಲ್ಲ ಐದು ನಮ್ಮ ಸೇರೊಂದು ಕೆಲಸ ಮಲ್ಪಣ ಅಂಚನ ಎಲ್ಲ ಒಂಜಿ ಸರ್ಕಾರದ ಎನ್ನ ದುಡ್ಡು ಈಗಲೂ ಪೂರ ಟ್ಯಾಕ್ಸ್ ಕಟ್ಟಿನ ದುಡ್ಡು ಒಂಜಿ ಓಲಾಳ ಕೊಡತ್ತಿದ್ದು ಮುಲ್ಪಳ ನಿಮ್ಮಲ್ಲಿ ಬಂದಾಗ ಬಾರಿ ಕೆಸರಿತ್ತದೆ
ಅಂಚ ಪಂಡೇರು ರಸ್ತೆ ಮುಲ್ಪ ಸರಿ ಇಜ್ಜಿದ ಐಕ್ಲ ಒಂದು 20 ಲಕ್ಷ ರೂಪಾಯಿ ರಸ್ತೆಗಳ ಮುಲ್ಪ ಕೊರ್ಪುಣ ಕೆಲಸ ಆಗ್ತದೆ. ಬ್ರಹ್ಮ ಕಲಶಕ್ಕೂ ತುಂಬ ಆ ರಸ್ತೆದ ಕೆಲಸ ಎಲ್ಲ ಆಪುಡು ಒಟ್ಟು ಅದು ನಮ್ಮ ಮಾತೆಲ್ಲ ಸೇರಿದು ಒಂಜಪ್ಪೆ ಜೋಪುಲೆಕ್ಕ ಈ ಬ್ರಹ್ಮ ಕಲಶವನ್ನು ಮಲ್ಪೊಡು ಐನ ಪೊರ್ಲು ನಮೈತೆ ಬ್ರಹ್ಮ ಕಲಶದ ಪೂರ್ವಭಾವಿ ಸಭೆಟ್ಟು ಉಳ್ಳು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಬಂದ ನಂಗೆ ಬಹುಶಃ ಜನವರಿ ಒಂಜರ ತಿಂಗಳು ಸಮಯ ಉಂಟು. ಡಿಸೆಂಬರ್ ಪೋಂಡು ಜನವರಿ ಐದು ಒಂಜಿ 10 ದಿನ ತಿಕ್ಕುಜಿ ಒಂಜಿ 30 ಒಂಜಿ 10 40 ದಿನ ಸಮಯ ನಮಕುಂಡು. ಐಟು ಪೊರ್ಲುದ ಬ್ರಹ್ಮ ಕಲಶ ಇಂಚ ರೀತಿ ಮಲ್ಪೊಳಿ ಇದು ಮಲ್ಪೊಳಿ ನಮ್ಮ ಆಲೋಚನೆ ಮಾಡ್ತದೆ. ವಿಧವೇತ ಭಾಗದ ಜನಕ್ಕಳು ಇಲ್ಲಿ ಬರೋಡು ನಮ್ಮ ಸರ್ವ ಈ ಭಾಗದ ಕೊಲ್ತಿಗೆದ ಗ್ರಾಮದ ಈ ಭಾಗದಕ್ಕಳು ಮಾತ್ರ ನಾಲಿನದಕ್ಕಳು ಮಾತ್ರ ಮಾತೆಲ್ಲ ಬರೋಡು ಮಾತಾ ಜಾತಿ ಧರ್ಮದಕ್ಕಳೇನು ಮಾತೆಲ್ಲ ಲೆಪಡದೆ ಒಟ್ಟಿಗೂ ಒಂಜಿಗೆ ಜೀರ್ಣೋದ್ಧಾರದ ಮನಲಿ ಪಣ್ಣಗಳೇ ಪಂಡೆ ಬ್ರಹ್ಮ ಕಲಶ ಪಣ್ಣ ಒಂಜಿ ಮೂಜಿ ಕೆಲಸ ಒಂಜಿ ದೇವಸ್ಥಾನದ ಪೂರ ಜೀರ್ಣೋದ್ಧಾರ ಕೆಲಸ ಆವಡು ಬಾರಿ ಅಚ್ಚುಕಟ್ಟಾದ ಮುಲ್ಪ ಆತೇನು ಮಲ್ಲ ಹೊರೆದಲ್ಲ ಐತಿ ನಮಕ್ ಐದು ಬುಕ್ಕ ಸಾನ್ನಿಧ್ಯ ವೃದ್ಧಿಗೆ ಆಪಣ ಪೂಜೆ ಪುರಸ್ಕಾರ ಎರಡ್ಡ ಪೂಜೆನ ಪೂರ ಮಲ್ಪಡು ಸಂತೋಷ ಒಂತೆ ನಾವು ಬರೀ ಸಭಾ ಕಾರ್ಯಕ್ರಮ ಖರ್ಚು ಮಲ್ಪಣದ ಒಟ್ಟಿಗೂ ಒವ್ವೊವ್ವು ಸುಬ್ರಹ್ಮಣ್ಯಗ ಪ್ರೀತಿ ಆಯ್ನ ಎಡ್ಡ ಪೂಜೆಲು ಐನ ಪೂರ ಮಲ್ಪಡು ಸಾನ್ನಿಧ್ಯ ವೃದ್ಧಿಗೆ ಪೂಜೆ ಮುಖ್ಯ. ಬ್ರಹ್ಮಕಲಶ ಮಲ್ಪಣೆಗಳು ಪೂರ ನಮ್ಮ ಸಭಾ ವೇದಿಕೆದ ಸಭೆ ತಲ್ಪಣೆ ಉಂಟು ನೆತ್ತಂದೆ ಈ ದೇವಸ್ಥಾನದ ಉಳಾಯಿ ಉಂಟು ನೆಗ್ಲು ಒಂತೆ ಕಡಿಮೆ ಅಧ್ಯಕ್ಷರನಗಳು ಪೂರ ಇಪ್ಪುಣೆ ಅಲ್ಪ ಬಾಕಿ ಜವಾಬ್ದಾರಿ ಎಲ್ಲ ಉಂಟು ಅಲ್ಪ ಅನ್ನತ್ತೆ ಐನ ನಮ್ಮ ನಿಕ್ಲೊಂಜಿ ತಂಡ ಮಲ್ತದ್ದು ಅತಿ ಓಳು ಸುಬ್ರಹ್ಮಣ್ಯಗ ಶ್ರೇಷ್ಠವಾದ ಪೂಜೆ ಪೂರ ಉಂಟು ಐನು ಪೂರ ನಮ್ಮ ಮಲ್ತದ ನಾನು ಸಾನ್ನಿಧ್ಯ ವೃದ್ಧಿಲ ಆಪುಂಡು ಸಂತೋಷನೆಲ್ಲ ತುಂಬದ ಬ್ರಹ್ಮಕಲಶ ಆಯ್ನಾಗ ಇಂಕಲ ಸಂತೋಷ ರೈಕಲ್ಲ ಇಂಕಲ ಸುಮಾರು 10 25 25 ವರ್ಷದ ಇಂಕಲ್ಲ ನಂಟು ನನ್ನ ಮಲ್ಲ ಉದ್ಯಮ ಇದ್ದೇ ಆಗಿದೆ ತುಂಬದೆಲ್ಲ ಮಲ್ಲೆ ಉದ್ಯಮ ಇದ್ಯಾನ ದಾದ ಬಿಸ್ನೆಸ್ ಮಲ್ಪಗೋ ಅಂತ ಒಂದಿತ್ತೇರು ಮದಿಮೆ ಯಾರದೊಂದು ಒಂಜಿ ಹಂತ ಅದು ಬಲೆಂಡ ದೇವರನ ಆಶೀರ್ವಾದ ಎಲ್ಲ ಉಂಡಿಗೆ ಇನ್ನೊಂದು ಮಲ್ಲ ಉದ್ಯಮಿ ಅದು ಬೊಳೆದು ಸುಮಾರು ಜನ ದುಡ್ಡು ಇತ್ತಿನಾಗಲ ಹಾಕಲ್ಲ ಖರ್ಚು ಮಲ್ಪಣಾಗಲ ಭಾರಿ ಕಡಿಮೆ ಐನೇ ಕಟ್ಟದು ದೀದವು ಮಲ್ಲ ಅದಾನಾಗ ಮುಖ ಈ ಆಸ್ಪತ್ರೆದ ಬಿಲ್ ಕೊರಿಯರ್ನೇ ಜೋಕುಳು ಅಗ್ಗೆಲ್ಲ ಟಾಲಿಪರ ಉಂಟು ಇಂಕ ಅವು ಜಾಸ್ತಿ ಇಂಕ ಕಮ್ಮಿ ಆನೆ ಇಂಕ ಜಾಸ್ತಿ ಆತನ ಇನ್ನ ನಮಗೆ నేను బుర్తు చేసినాయి మనకు 2 ದುಡ್ಡು ಬರ್ಪಣೆ ಬಂದ ಸಮಾಜ ಇರುತ್ತೆ ಏರ್ಲ ಇಲ್ಲಲ್ದು ಪ್ರಿಂಟ್ ಮಲ್ತದ್ದು ನೋಟು ಪ್ರಿಂಟ್ ಮಲ್ಪ ಕೆಲವೈಪೇರು ಆನ ನಂಗೆ ನಿಜವಾಯಿನ ದುಡ್ಡು ಬರ್ಪಣೆ ಬಂದ ಸಮಾಜ ನಮ್ಮ ಉದ್ಯಮ ಮಲ್ಪೋ ಸಮಾಜದ್ದು ನಮ್ಮ ದುಡ್ಡು ಗಳಿಸವಣೆ ವೇ ಉದ್ಯಮ ಮಲ್ಪಡ ಸಮಾಜದ ದುಡ್ಡು ಬರ್ಪಣೆ ಒಂಜಿ ಅಂಶ ನಮ್ಮ ಸಮಾಜ ಕೊರಡೋದು ಇತ್ತನೇ ಅಯ್ಯ ಒಂಜಿ ಅಂಶನು ಸಮಾಜ ಅವಾಗ ಅವು ತಿರುಗೋದು ಇಪ್ಪುಣು ದುಡ್ಡು ಬತ್ತೊಂದು ಇಪ್ಪುಣು ಪೋಂದು ಇಪ್ಪುಣು ಬೋರ ಪೋವಂತೆ ಒಂದಾಗ ಬತ್ತೊಂದು ಇಪ್ಪುಣು ಒಂಜಿಕೊಂಡು ನಮಗೆ ಬತ್ತನ ಲೆಕ್ಕ ದಿಕ್ಕುಜಿ ನಾವು ಲೆಕ್ಕ ದಿಪ್ಪಣ ಎಪ್ಪಳವಣ್ಣ ಪೋಯ್ನೇನು ಏತು ಕೊರಿಯೇನು ಬತ್ತನೇ ಲೆಕ್ಕ ದಿಪ್ಪಣೆ ಕಮ್ಮಿ ಅಂಚ ಇನ್ನು ಮಂತೊಂದು ಇತ್ತನಾಗೆ ಅಭಿವೃದ್ಧಿ ತಿಕ್ಕೊಂಡು ದೇವರೆಲ್ಲ ಆಶೀರ್ವಾದ ತಿಕ್ಕೊಂಡು ಹೊರಟನ ವಿಚಾರ ಅಂಚ ಆ ಕೆಲಸಗಳು ಸಂತೋಷನೆಲ್ಲ ಮುಲ್ಪ ತೊಡಗಿಸೋ ಒಂದು ಆಸ್ತಿ ಖರ್ಚು ಮಾಡ್ತಿದ್ದು ಈ ದೇವಸ್ಥಾನ ಉದ್ಧಾರ ಅವಡು ಅದೆಲ್ಲ ದೇವರನ್ನೇ ಮಲ್ತಿದ್ದೀನಿ ಖುಷಿ ಆಪಣ ಇಂಕ್ಲೆ ತೂನಗ ಭಾರಿ ವರ್ಷದ್ದು 30 ವರ್ಷದ್ದು ಇತ್ತೆ ತೂನಗ ಇಂಕಲ ಒಬ್ಬರು ಒಟ್ಟೊಟ್ಟಿಗಿತ್ತ ಮದಿಮೆ ತುಂಬ ಬ್ಯಾಚುಲರ್ಸ್ ಆದ ಇಂಕಲ ಒಂಜಿ 2 ವರ್ಷ ಆತ ಸಂತೋಷ 2 ವರ್ಷ ಮೈಸೂರು ಪುರ ಇಂಕಲ ಉದ್ಯಮ ಅಂತಂದು ಒಟ್ಟಿಗಿತ್ತ ಹಂತವಾದ ಶಿಸ್ತು ನಿಯಮ ಶ್ರಮ ಪುರ ಇತ್ತಂದಾಂಡ ಒಂದು ಮನುಷ್ಯ ದುಂಬು ಬರುಳಿ ಮನಪಣಕ್ಕೆ ಆ ದೇವರನ್ನ ಆಶೀರ್ವಾದ ಎಲ್ಲ ಇತ್ತಂದಾಂಡ ಖಂಡಿತ ದುಂಬು ಬರುಳಿ ಅಂಚ ಬ್ರಹ್ಮಕಲಶ ಮಲ್ಪನ ವಿಚಾರಡು ನಮ್ಮ ಮಾತೆಲ್ಲ ಒಟ್ಟಿಗೂ ಸೇರಿದು ಪೊರ್ಲುಡು ಇತ್ತನಕ್ಲು ನಮ್ಮ ಪಕ್ಕದ ಗ್ರಾಮದಾಗ್ಲೇ ನಿಗ್ಲು ಪೂರಲೆಪ್ಪು ವಿನಿ ರಡ್ಡು ದುಂಬು ಕರಿನ ಬ್ರಹ್ಮಕಲಶಡು 2,000 ಜನಕ್ಕೆ ಒಣಸೆ ಮಾಡ್ತಾರಂದ ಈ ಸರ್ತಿ ನಿಗ್ಲು 5,000 ಜನಕ್ಕೆ ಒಣಸೆ ಪಾಡು ಅಚ್ಚ ಬ್ರಹ್ಮಕಲಶ ಮಾಡ್ಕೊಡು ಒಂಜಿ ದೇವರನ ಸಾನ್ನಿಧ್ಯ ಒಂಜಿ ಪೂಜೆ ಪೂರ ಪುರಸ್ಕಾರ ಅನ್ನೋದು ಮೂಜಿನದ ಇಂಚಿನ ಬಂಡ ನಮ್ಮ ಒಣಸಿ ಕೊರ್ಪಣೆ ಎಡ್ಡೆ ಅನ್ನ ಸಂತರ್ಪಣೆ ಅಂತ ಬಂದ್ಪೇರು ಐನು ಪೊರ್ಲುಡು ಕೊರಡು ಏರು ಬತ್ತನ್ನೆಲ್ಲ ಒಣಸೆ ಮಲ್ಪದು ಆಗ್ಲೆಲ್ಲ ಎತ್ತೊಂದು ಅತಿಥಿ ಸತ್ಕಾರ ಮಲ್ತದು ಬೇರೆ ಬತ್ತನಕ್ಲೆ ಮುಲ್ಪಾಡ್ದು ಎತ್ತೋ ಜನ ಮದಿಮೆ ಆದಿಪ್ಪೇರು ಮದಿಮೆ ಆದ ಪೊಣ್ಣು ಕೊಡ್ದಿಪ್ಪಾರೆ ಪೊಣ್ಣು ಕೊಣತದಿಪ್ಪು ಈ ಊರಿಗೂ ಪಕ್ಕದ ಗ್ರಾಮದಕ್ಲೆ ಇಪ್ಪೇರೆ ನಮ್ಮ ಜವಾಬ್ದಾರಿ ಶುರುವಾಪಣೆ ನಮ್ಮ ಉದಾಸೀನ ಮಲ್ಪೇರ ಬಲ್ಲಿ ಪ್ರತಿ ಊರಿಯನ ಇಲ್ಲ ಆಯ ಮಲ್ಲೆ ಆವಡು ಎಲ್ಲೇ ಆವಡು ಆಯ ಬಜಿ ಪಾಪುದ ಯಾಗ ಇನ್ವಿಟೇಷನ್ ಕೊರ್ರೆ ವಜ್ಜಿನ ಖಂಡಿತ ನೆನಪೇರ ಬಲ್ಲಿ ನಮಕ್ ಪಾಪುದ ಆಗಿಲ್ಲ ಮಲ್ಲ ಆಗಿಲ್ಲ ಒಂದೇ ರೀತಿದ ಆತಿಥ್ಯ ಆವಡು ಮಾತರ್ನ ಇಲ್ಲಾಗಿಲ್ಲ ಕಾಕಾಜಿ ಎತ್ತವನ ಈ ಗ್ರಾಮದಕ್ಕಲು ಎತ್ತವನ ಐದಕ್ಕ ಗ್ರಾಮಡು ಒಂಜಿ 2-3 ತಂಡ ಮಲ್ತದ್ದು ಪಕ್ಕದ ಗ್ರಾಮಕ್ಕೆ ಹೋಗ್ತಾನ ಆಯ ದುಡ್ಡು ಕೊರಪೆ ಅನ್ನತ್ತೆ ಆಯ 500 ರೂಪಾಯಿ ಕೊರ್ರೆ 1,000 ಕೊರನ್ನದೇ ತೊಳ್ಳೆ
ಕೊರ್ಜಿನಾಡ ಐಕ್ದಲ್ಲ ದುಡ್ಡು ಕೊರ್ಬೈ ಅಡೆ ಇಲ್ಲಾಗ ನಮ್ಮ ಕಾಕಾಜಿ ಕೊರ್ರೆ ಬಲ್ಲೆ ನಿಪ್ಪರ ನಮ್ಮ ಮಕ್ಕಳು ಪರಿಪೂರ್ಣ ಮುಖ್ಯ ಅಂತ ನಮ್ಮ ತಿಳಿಯೋದು. ಯಾಕಂದ್ರೆ ನಮ್ಮ ಈ ಕ್ಷೇತ್ರ ಬರಡು, ಈ ಸುಬ್ರಹ್ಮಣ್ಯನ ಕ್ಷೇತ್ರ ಬರಡು ಅಪ್ಪಗ ತುಲೆ ಉಭಯ ಒಂಜಿ ಕ್ಷೇತ್ರ ಸಾನ್ನಿಧ್ಯ ವೃದ್ಧಿ ಆವಡುದಾಂಡ ಕ್ಷೇತ್ರ ಮಲ್ಲೆ ಆವಡುದಾಂಡ ಅಲ್ಪ ಜನಕ್ಕೂ ಪರಿಪೂರ್ಣ ಅಂಚಿನ ವ್ಯವಸ್ಥೆ ಅನ್ನ ಮಾತ್ರ ಆಟೋಮೆಟಿಕ್ ಕ್ಷೇತ್ರ ಮಲ್ಲೆ ಹಾಕೋದು ಅಂಚ ನಮ್ಮ ಮಾತೆರೆಗಳ ಕಾಕಾಜಿ ಕೊರಪುಣ ಅಂಚಿನ ಕೆಲಸ ಆವಡು. ಪೋಸ್ಟ್ ಮಲ್ಪನಾಗ್ಲಿಕ್ಕೆ 15 ದಿನಕ್ಕೂ ದುಂಬೆ ಮುಲ್ಪ ಪೋಸ್ಟ್ ಆವಡು. ಒಂಜಿ 2 ಜನ ಕಚೇರಿ ಮುಲ್ಪ ದೀದಿ ಕೆಲಸ ಮಾಡ್ತಲ್ಲ ಎಡ್ಡೆ ಸಂಬಳಗಾಲ ಒಂಜಿ 2 ಜನ ದೀದಿ ಒಂಜಿ 10 ಸಾವಿರ ಬಂಡ ಮಾತೆರೆಗಳ ಇಡೀ ದಿನ ಬರ್ತದೆ ಕೆಲಸ ಮಲ್ಪರ ಆಯ್ತಲ್ಲ ಊರ್ದಕ್ಳುಂತ ಗೊತ್ತಿತ್ತು ನಗ್ಲೆ ಒಂಜಿ 10 ಸಾವಿರ ಸಂಬಳ ಫಿಕ್ಸ್ ಮಾಡ್ತಾರೆ 2 ಜನ ದಿಯಂಡ ಆ ಕಾಕಾಜಿ ಪೋಸ್ಟ್ ಕಡ ಪುಡ್ನ ಕೋಆರ್ಡಿನೇಷನ್ ರಿಸೀಟ್ ಎಂಟ್ರೀಸ್ ಅಕೌಂಟ್ ಇಲ್ಲ ಆತಿ ಪೊರ್ಲುಡು ದೀತಿ ದಯಪಂಡ ಬ್ರಹ್ಮ ಕಲಶ ಆಯ್ತ ಎಂಕ್ಲೆಗಳ ಸುಬ್ರು ಮಲ್ಲ ಕಾರ್ಯಕ್ರಮ ಮಲ್ತದೆ ಅಭ್ಯಾಸ ಉಂಟು ಅವು ಮಲ್ಲ ಕಾರ್ಯಕ್ರಮನಾಗ ಐನೇಟ ಎಲ್ಲ ಮನಿಪಿಜದ ಐನೋಡದಕ್ಕ ಮೆಲ್ಲ ಮನ್ಪೇರು ಅಲ್ಪ ತುಲೆ ಒಂತೆ ತಾರ ಹಿಡಿದನ್ನ ಹೆಚ್ಚು ಕಡಿಮೆ ಆತನಿಗೆ ಅಂಚ ಪೂರ ಬಾಕಿ ಹೋಯ್ತಲ ಪಚ್ಚಿ ಕೆಲವು ಮೊಸರು ಕೊಡತ್ತಿನ ಅಲ್ಪ ನೀತಿ ಹೆಚ್ಚು ಕಡಿಮೆ ಆತನಿಗೆ ಅಂಚ ನಮ್ಮ ಬಾರಿ ಜಾಗ್ರತೆ ಅಕೌಂಟ್ಲ ಐನಾತ್ ಚಕ್ಕಡೆ ಪುರ ಕೊರಪಣ ಮುಖಾಂತರ ಐನಾತ್ ರಿಸೀಟ್ ಬುಕ್ ಎರೆಗಲ್ಲ ಕಲೆಕ್ಷನ್ ಕೊಡ್ದಿತ್ತಾರ ಐನೆ ಬ್ರಹ್ಮ ಕಲಶಗೂ 10 ದಿನಕ್ಕೂ ತುಂಬ ಇನ್ನು ವಾಪಸ್ ದೇತನ ಮುಖಾಂತರ ಇಲ್ಲಾಗಿ ಬೋದು ಕಾಕಾಜಿ ಕೊರಪಣ ಮುಖಾಂತರ ಮಾತೆರಲ್ಲ ಐಟಿ ಬರ್ಪುಣಂಚಿನ ಕೆಲಸ ಅವಡು ಪೊರ್ಲುದ ಒಣಸು ತಿಂದಿದ್ದು ಒಣಸಾದ ಪೋದಾನಕ ಹಾಕಲಬೇಕ ಒಡೆ ಮುಟ್ಟಲ್ಲ ಕೈ ನಿಂಜ ಮುಸುದ್ ಪೋಡೋ ಇಂದ ಒಣಸು ಮನ ಸಮಾಧಾನ ತುಲೆ ದೇವಸ್ಥಾನಕ್ಕೆ ಬರ್ಪ ದೇವರನಲ್ಪ ಪ್ರಸಾದದಿ ತಂದು ಆ ಒಣಸಿದ ಆದ ಒಂಜಿ ಪೋದಾನಗ ಅಕಲ ಒಂಜಿ ಧನ್ಯತಾ ಭಾವ ಬರ್ಪುಣ ಅವು ಬಂಜಿ ಇಜ್ಜಿನತ್ತೆ ಅಕಲ ಇಲ್ಲಲ್ಲಿ ಏರೆಗ್ಲ ನಮ್ಮ ಅಕಲ್ನ ಜೀವನ ಪರ್ಯಂತ ಒಣಸೆ ಬಾಟ್ರೆ ಸಾಧ್ಯ ಇಚ್ಚಿ ಆದ್ರೆ ನಮ್ಮ ಬಣ್ಣಾಗ ನಮ್ಮ ಮಕ್ಕಳಿಗೆ ಪೊರ್ಲುದು ಒಣಸು ಮಲ್ತು ಕಡ ಪುಣ್ಣ ಪೂರ್ತಿ ಈ ಗ್ರಾಮದಕ್ಕಲ್ನ ಜವಾಬ್ದಾರಿ ಉಂಟು. ನಮ್ಮ ಬೊಲ್ದು ಕುಂಟು ತುತ್ತೊಂದು ಬತ್ತು ಏನ್ ಎಡ್ಡೆದ ಬೊಮ್ಮ ಕೆಲಸ ಎಡ್ಡೆ ಸೀರೆ ತುತ್ತೊಂದು ಬತ್ತು ತುರ ತುತ್ತೊಂದು ಬರಡು ಎಡ್ಡೆ ಸೀರೆ ಎಲ್ಲ ಎಡ್ಡೆ ಕುಂಟುಲ್ಲ ಅಲ್ಲ ತಿರ್ತೂರ ಕಜಾವಲ್ಲ ಮಾತ್ರ ಪೆಜ್ಜರ ಉದಾಸೀನ ಪೆನಬಲ್ಲಿ ನವ ಅಲ್ಲಿ ಕಜಾವ್ ಬುಡ್ದಿತ್ತಲ್ಲ ಮೆಲ್ಲ ಪೆಜ್ಜಿದು ಕೊಡದು ಒಂಜಿ ಬುಟ್ಟಿಗೆ ಬಾಡಿನ ಕೆಲಸ ಮಲ್ಪೊಡು ಎರೆಗಾಲ ನೀ ಬೆಚ್ಚ ನೀರು ಬರ್ಪುಣಾಗಿ ಬೆಚ್ಚ ನೀರೇ ಕೊರಡು ನನ್ನೈತೆ ಎಲ್ಲ ಕ್ಲಾಸ್ ಶುರುವಾಪುಣಾಯ್ತಿ ನನ್ನ ಅರೆಗ್ಲ ಅನುಭವ ಉಂಡಿದ್ದೆ ಅಲ್ಲ ಬರ್ತನೆ ಊಲ ಒಂಜಿ ದಿನಲ್ಲ ಜೋಕ್ಲೆಗೆ ಶೀತಾಡಿಗೆ ಅಲ್ಪ ಕಜಾವೈತಿನಿಗೆ ಅಲ್ಪ ಹಾಲಾತನಿಗೆ ಒಣಸಿ ಕಾಲಾತನಿಗೆ ಅಂಚಿನ ಪೂರ ಪಾತೆರ ಬರ್ಲಿ ಪೊರ್ಲುಡು ನಾವು ಮಾತೆಲ್ಲ ಸೇರೋದ ಇನ್ನು ಪೂರ ಜವಾಬ್ದಾರಿನ ಅಧ್ಯಕ್ಷೆ ಮಾತ್ರ ಉರಿಯತ್ತಿ ಅದನ್ನ ಸಮಿತಿ ದಕ್ಕಲು ಮಾತ್ರ ಉರಿಯತ್ತಿ ಸಮಿತಿಗೊಂಜಿ 8 ಜನ ಪಾಡಿಡನಲ್ಲ ಬಾಕಿ ದಕ್ಕಲ್ಲ ಇಲ್ಲ ದಕ್ಕಲು ಜವಾಬ್ದಾರಿ ಯಾರಲ್ಲ ಜಾಸ್ತಿ ದುಡ್ಡು ಕೊರ್ನಾಗ ದೇವರದಲ್ಲ ಜಾಸ್ತಿ ಕೊರ್ಪಣೆಂದು ಇಚ್ಚಿ ಎಲ್ಲ ಕಡಿಮೆ ದುಡ್ಡು ಕೊರ್ನಾಗ ದೇವರದಲ್ಲ ಕಡಿಮೆ ಕೊರ್ಪಣೆಂದು ಇಚ್ಚಿ ಅಕಲ್ನ ಇಚ್ಛಾನುಸಾರ ಅಕಲ ದುಡ್ಡು ಕೊರಡಿ ಆಗ ದುಡ್ಡು ಕೊಡ್ಜಂಡ ఆయన బెగర ఈ భూమికి కొంచెం పూర్ణందండ అవులా దేవರಿಗೆ ದೇವರನ ಅನುಗ್ರಹ ಅಕ್ಲೆ ತಿಕ್ಕೊಂಡು ಮಂಜಿ ದುಡ್ಡು ಕೊಡ್ದ ಕೆಲವದಾಗ್ಲೇ ದುಡ್ಡು ಕೊಡ್ದ ಸಾಧ್ಯ ಇಜ್ಜಿ ಆಡ ಅಕ್ಲೆ ಬೆನ್ಪೇರಿ ರಾತ್ರಿ ಪಗೆಲ ಬಂದು ಬೆನ್ಪೇರಿ ಚಪ್ಪರ ಪಾಟ್ನವ ಬಾಕಿದವ ಕೆಲಸದವ ಒಂದೊಂದು ಕೆಲಸ ನಮ್ಮ ಉದಾಸೀನ ಮನ್ಪಡೋದು ಹೂವ ಆಪೋಜಿನ ಬರ್ಪಡ ವಿಚಾರ ಇಪ್ಪೇರಲ್ಲ ಚವಣೆರಡ ಬಟ್ಟಲ ದಿಕ್ಕನ ಸರಿಯಾದಿಜಿ ಬಟ್ಟಲು ಬರ್ಪಡಂಗ ಬಟ್ಟಲ ಬೆಚ್ಚ ನೀರು ದಿಕ್ಕದೇ ಕೊರಡು ಐನಾತ್ ಪಾಲಕಟ್ಟದ ಒಲಸೆ ಕೊಡು ಕುಲ್ಲದ ಬಳಸೋಡು ಈ ಕುಲ್ಲದ ಬಳಸೋಣ ವ್ಯವಸ್ಥೆ ಮಾಡಿದ್ರೆ ಐನಾತ್ ಹಿರೇ ಕೊಣತಿದ್ದು ಹಿರೆಟ್ಟು ಒಲಸೆ ಬಳಸೋಡು ಕುಳ್ಳದಾಗ್ಲಿ ಕೆಲವು ಅರ್ಜೆಂಟ್ದಾಗ್ಲಿ ರೇಕಲ್ ಹಂಚಿನಾಗ್ಲಿ ಪಾಲಕಟ್ಟೆ ಒಣಸ್ಕೊಡ್ಲಿ ಬೇಗ ಒಣಸ ಅಂತ ಹೋಗ್ಬೇಕು ಈ ಬಟ್ಟಲು ಕೊಂಡು ಗಾಳಿ ಹಾಕೊಂಡು ಬಂದ ರಾಶಿ ಮಾಡಬೇಕು ಅಲ್ಪ ಒಂತೆ ಮುಜಿಗರ ಹಾಕೊಂಡು ಕೆಲವು ಒಣಸ ಮಾಡ್ತಾನೆ ಕೆಲವು ದಿಕ್ಕುಜರು ಬಟ್ಟಲ ಒಣಸಿಕೊಂಡಲ್ಲ ಬೆಚ್ಚ ನೀರಿನ ದಿಕ್ಕು ನಂಗೆ ಪಾತ್ರ ಮಾಡಿದ್ರೆ ಬೆಚ್ಚ ನೀರಿನ ಪಾತ್ರ ಇದೆ ದಿಕ್ಕದು ಕೊಡ್ಪಣ ಕೆಲಸ ಅವು ಅಂಚ ನಮ್ಮ ವೈಟ್ನ ಬ್ರಹ್ಮಕಲಶ ಉಂಡ ದಿಕ್ಕು ಕೂಡ ಬುಕ್ಕ ಒಣಸಿ ಅಂತ ಭಯಂಕರ ರೂಲ್ ಪಾತ್ರ ಎಡ್ಡೆ ಒಣಸಿ ಕೊರ್ಪಣಂಚಿನ ವ್ಯವಸ್ಥೆ ಮಾಡ್ಕೊ ಪೂರ ದಿಕ್ಕೆಲ್ ಬಂದ ಕಾರ್ಯಕ್ರಮ ಮಾಡ್ಕೊಡು ಇಲ್ಲರಕಲ್ಲ ಒಂಜಿ ಪೆದ್ದ ಇಪ್ಪು ಒಂಜಿ ದಿನದ ಪೆದ್ದದ ಬೇರೆ ಬಲ್ಪು ಇಡೆ ಬರಲಿ ಸುಬ್ರಹ್ಮಣ್ಯ ಬಯ್ಯದ ಒಂಜಿ 2 ಲೀಟರ್ ಇತ್ತನ ಕಂಜಿ ತಿನ್ನೆಲ್ಲ ಮಲ್ಲೆಂಚಿ ಈ ಜನ ಬರೀದು ಬೇಗ ಬರ್ತದೆ ಕೈಟಿಗೆ ಬರ್ತದೆ ನಿಗ್ಲು ದಿಕ್ಕೆಲ್ ಬಂದ ಕಾರ್ಯಕ್ರಮ ಮಲ್ಪೊಡು ಏರೆಗಿಲ್ಲ ಮುಲ್ಪ ಊರೆಂಗಿಲ ಮುಲ್ಪ ಮಲ್ಪು ಮೂಲೆ ಅಜ್ಜರ್ನಕ್ಲಿ ಪ್ರಾಯದಕ್ಲಿ ರಾತ್ರಿ ಬರ್ರೆ ಪೂಜಿದಾದ ನಿಗ್ಲಿಗೆ ಕಟ್ಟದ ಕೊಣಪುರ ವ್ಯವಸ್ಥೆ ನಮ್ಮ ಪಡೆದು ಮಲ್ಪು ಅಕ್ಲಿ ಕಟ್ಟದ ಕೊಣೋಳಿ ಬಯ್ಯಾನಗ ಇರ್ಜೇರಿ ಬಯ್ಯನ ಪಾಯಕರುಲೆ ಅದೇ ಬರ್ರೆ ಪೂಜಿ ರಾತ್ರಿ ನಿಗ್ಲಿಗೆ ಮುಲ್ಪ ಕಟ್ಟದ ಪಾರ್ಸೆಲ್ ಕೊಣ ವ್ಯವಸ್ಥೆ ದೀಪು ನಿಗ್ಲಿ ಒಡಿಯನ 2 ಜನದ ಒನಸಿನ ಪತ್ತೊಂದು ಗೋಪನ ವ್ಯವಸ್ಥೆ ಬರ್ಪುಣಕ್ಲೇನು ಪೂರೆಲ್ಲ ತಂದ್ಬಿಡು ದಾರಿ ಬಂಡ ಅಲ್ಪ ಬೇರೆ ಕೆಲಸ ಉಂಟು ಈ ಕೆಲಸ ಉಂಟು ಬಂದ 10 ಜನ ಬರ್ಪಿದೆ ನಮ್ಮ ಊರದ ಕಡೆ 10 ಜನ ನಮಗೆ ಏನೇ ಬ್ರಹ್ಮಕಲಶ ನಮಗೆ ಜೀವ ಮಾಡೋದು ತಿಕ್ಕುನಂಚಿನ ಅವಕಾಶ ಐವತ್ತು ಪೂಜೆದ ಪ್ರತಿದಿನದ ಪೂಜೆ ನಮ್ಮ ತಗೊಂಡು ಆ ಪೂಜೆ ತಗೊಂಡ ಮಾತ್ರ 2-3 ದಿನ ಆದಿ
ಬೇಗ ಪ್ರೋಕ್ಷಣೆ ಆದ್ರೆ ಇತ್ತಿನ ಕಡೆಗೆ 2 ಜನ ಪ್ರೋಕ್ಷಣೆ ಮಾಡ್ತಿದ್ದು ಹೋಯ್ತಿರ್ಬೇಕು. ಇಲ್ಲೊಂದು ದುಂಬೆ ಅನೌನ್ಸ್ ಮಾಡ್ಕೊಡು ಯಾಕಂದ್ರೆ ಊರ್ದಾಕಲು ಬೆಂದಿನಕಲು ಪೂರ ಆ ಮಂತ್ರಾಕ್ಷತೆ ಬುಕ್ಕ ತೀರ್ಥ ಪ್ರೋಕ್ಷಣೆಗೆ ಮಾತೆಲ್ಲ ಕುಲ್ಲುದು ಐನ ಪ್ರೋಕ್ಷಣೆ ದೆತ್ತೊಂಡಂದ ಮಂತ್ರಾಕ್ಷತೆ ದೆತ್ತೊಂಡಂದ ಆಯ್ತಾ ಇನ್ನೆರಡು ಜಾತಿ ಗೊತ್ತಿತ್ತಾಗ ಇರ್ತೇವೆ ಅವನ ಒಟ್ಟುದೆಲ್ಲ ಮಲ್ಕೊಂಡಿದ್ದ ಐನ ಪೂರ್ತಿ ಪದವನ್ನು ದೆತ್ತು ನೋಡಿ ನಾವು ಐನ ಆ ಪೂಜೆದ ರೀತಿ ತೂಪಣ ಒಣಸದ ವ್ಯವಸ್ಥೆ ತೂಪಣ ದೇವರಿಗೆ ಒಂಜಿ ಕಡೆಗೆ ಬ್ರಹ್ಮಕಲಶ ಅಂದ್ರೆ ನಮ್ಮ ಮನಸ್ಸಿಗಳ ಊರುಗಳ ಬ್ರಹ್ಮಕಲಶ ಇಲ್ಲಕ ಎದೋ ಜೋಕುಂದಕ್ಕೆ ಕಲ್ಪು ಎದೋ ಜನಕ್ಕೂ ಅನುಭವ ಬರ್ಕೊಂಡು ನಮ್ಮ ಮನಸ್ಸಿಗೆ ಎಲ್ಲಿ ಊರುಡು ಅಲ್ಲೇ ಕೋರಿ ಬೋಣದ ಗಲಾಟೆ ಅಲ್ಪ ಒಂಜಿ ಪೈಪ್ ಮಾಡಬೇಡ ಗಲಾಟೆ ಒಂಜಿ ಅರ್ಧ ಸೆನ್ಸಿ ಜಾಗೆಗೆ ಒಂಜಿ ಎಲ್ಲಿ ದಿಕ್ಕಿ ಗಲಾಟೆ ಈ ಇಂದು ಪೂರ ಕಡಿಮೆ ಹಾಕೊಂಡು ಬ್ರಹ್ಮಕಲಶ ನಮ್ಮ ಒಟ್ಟಿಗೂ ಸೇರ್ನಲ್ಪ ಒಂಜಿ ನಮ್ಮ ಮನಸ್ಸಿಗೆ ಮಲ್ಲ ಹಾಕು ನಮ್ಮ ಮಲ್ಲ ಕೇಸ್ ಮಾಡ್ಲಿಪ್ಪು ನಮ್ಮ ಹಠ ಇಪ್ಪು ನಮ್ಮ ಐದು ನಮ್ಮ ಜೋಕುಳೆಲ್ಲ ಕೋಟು ಕೂಡ ಪುಟ್ಟಾಗ್ತಿ ಐದು ಇಂಚನೆಲ್ಲ ಬರ್ತದೆ ಸಮಾಧಾನ ಮಾಡ್ತದೆ ತುಲೆ ನಮ್ಗೆ ದೂರ ಎಲ್ಲ ಪಗೆ ಮಾಡಿದ್ದೆಲ್ಲ ತರಬೇಚಿಗೆ ಎಲ್ಲರೂ ಸುಮಾರು ಶಾಸಕ ಸುಮಾರು ಜನ ಬರ್ಬೇಕು ಏನಾಕಲ್ಲ ಬಂದ್ಬಿಡಿ ಈಗ ಪಗೆ ಮಾಡಿ ಜೀವನದಲ್ಲ ದೂರ ಐತೆ ನಮ್ಮಲ್ಲಿ ಹೆಚ್ಚಿ ಇಲ್ಲ ಕೈತಲ್ಲ ಎಲ್ಲ ಪಗೆ ಮಾಡಿ ಬೇರೆ ಬುಕ್ ಆ ಐದುವಲ್ಲ ತಲೆ ಬಿಚ್ಚಿಚ್ಚಿ ಆ ಇಲ್ಲಾಗ ಪುಕ್ಕಣ ದೂರ ಪಗೆ ಮಾಡಿ ಹೋಗ್ಬಿಡ ಐದಾದ್ರೆ ನಮ್ಮ ಐನಾತಿ ಊರ್ದಾಗಲಿ ಒಳ್ಳುಡು ಪ್ರೀತಿ ಇಟ್ಕೊಡುದಲ್ಲ ನಮ್ಮ ಮನಸ್ಸು ಮಲ್ಲೆ ಅವಡು ಇನ್ನೊಂದು ವಿಚಾರಕ್ಕೆ ನಾವು ಗಲಾಟೆ ಮಾಡ ಒಂದುಕೊಂಡು ಸುಬ್ರಹ್ಮಣ್ಯಕ್ಕೆ ಬ್ರಹ್ಮಕಲಶವನ್ನ ಸಾನ್ನಿಧ್ಯ ವೃದ್ಧಿ ಹಾಕೊಂಡು ಆ ಬ್ರಹ್ಮಕಲಶದ ಫಲದ ತೊಗೊಂಡಾಗ ನಮ್ಮ ಮನಸ್ಸಿನ ಬದಲಾವಣೆ ಅವಡು ನಮ್ಮ ಮನಸ್ಸಿನ ಮಲ್ಲೆ ಅವಡು ನಮ್ಮ ಜೋಕುಲು ನಮ್ಮ ಇಲ್ಲದ ಬದುಕು ಹೆಚ್ಚಿನ ನಮ್ಮ ಜೋಕುಲು ಆ ಜೋಕುಲು ಬಳಕೆಯಿಂದಾನೆ ನಮ್ಮ ಇಲ್ಲಿನ ಬೆಳೆಗಳಿಗೆ ಅಂಚೆ ಜೋಕುಲೆಲ್ಲ ನಮ್ಮ ಕೇಸುಗಡೆ ಕೊಲ್ಲ ಅವು ಕೇಸ್ ಮಾಡ್ಕೊ ಒಂದು ಕೇಸ್ ಮಾಡ್ಕೊಂಡು ಮತ್ತೆ ನಮಗೆ ಬಿಡುಗಡೆ ಕೊಡ್ತು ಅದು ಎಡ್ಡೆ ಸಾತಿ ಕಡೆ ಕೊಟ್ಟು ಅಂಚಿನ ಕೆಲಸ ಅವರು ಅಂಚನ ಪೂರ ಒಂಜಿ ಗೋಡೆ ಅಲ್ಪನ ಬ್ರಹ್ಮಕಲಶ ಹಾಕೊಂಡು ಊರುಗಳ ಬ್ರಹ್ಮಕಲಶ ಹಾಕೊಂಡು ನಮಗೆಲ್ಲ ಬ್ರಹ್ಮಕಲಶ ಹಾಕೊಂಡು ಅಂಚಿನ ವ್ಯವಸ್ಥೆ ಹಾಕೊಂಡು ಜವಣರಿಗೆ ಜೋಕುಲೆ ಪೂರ ತೆರೆಯೋದು ಅಂಚಿನ ಗೋಣಿನಾಥ ವ್ಯವಸ್ಥೆ ಏನೆಲ್ಲ ಜೋಕುಲೆ ನೆಪೋಲ ಈ ಬ್ರಹ್ಮಕಲಶದಲ್ಲಿ ಪಡಲೆದು ಇಂಚೆ ಪೂರ ಇನ್ನ ಮಗಲ ಪಡೋದಿದ್ದಾರೆ ಒಬ್ಬ ಇಂಕಿ ಕಾಲೇಜಿನ ಪೂರ ಕೇರ್ನಾಗ ಕಮಿಟಿ ಪೂರ ಮಲ್ಪನಾಗ ಬ್ರಹ್ಮಕಲಶ ಕಮಿಟಿ ಮಲ್ಪನ ಪೂರ ತೂದು ಅಲ್ಲ ಅಲ್ಪ ಸಾಲಿನ ಪೂರ ಇಂಚೆ ಕಮಿಟಿ ಮಲ್ಪುಗ ಅದು ಪೂರ ಪಂಡಲಿ ಒಂದು ಕಲ್ಪಿನ ಜೋಕುಲೆ ಒಂದು ಮಲ್ಲ ಪಾಠ ಕಲ್ಪಿನ ಸುಲಭ ಏರಿಗಳ ತಿಗುಜಿ ನಮ್ಮ ಜೋಕುಲೆ ಏನಾದ್ರು ತೆಪ್ಪಿ ಸೇರ್ಸವ್ರು ಆ ಕಣಕ್ಕೆ ಪೂರ ಇಲ್ಲ ಆಂಜನಕ್ಕೆ ಬಯ್ಯನಕ್ಕೆ ಬರೀದ ಹಂಚಿಂಚಿ ಪೂರಂಗ ಒತ್ತೇ ಅಡಿಗೆ ಕೊಡ್ಸ್ಕೊಂಡೆ ನೈಟ್ ಈಗ ಇಲ್ಲ ಅಡಿಗೆ ಬಂತಾರಲ್ಲ ಹಾಗೆ ಮನೆ ಮಟ್ಟಿದ ಈಗ ಹೋದು ಬರ್ತದೆ ಇಲ್ಲ ಲಡ್ಡು ಒಳ ಸಾಕು ನನ್ನ ಅಡಿಗೆ ಹೋಗ್ಕೊಂಡಿದ್ದ ಆಗಿರೋದು ಈಗ ದಿಕ್ಕೆಲ್ಲ ಬಂದ ಕಾರ್ಯಕ್ರಮ ಬೆಚ್ಚರಿಯಲ್ಲ ಎಂಟೆಲ್ಲ ಬರ್ಬೋದು ಬೆಚ್ಚರಿಯಲ್ಲ ಪರಿಹಾರ ಕೊಡ್ಬೋದು ಈ ಜೋಗುಲಿಗೆ ತೆಮ್ಮ ಬರಬಲ್ಲಿ ಶೀತ ಬರಬಲ್ಲಿ ಪರಿಹಾರ ಬೆಚ್ಚರಿಯದ್ರೆ ಮಿನರಲ್ ಮಾಡ್ತಾರೆ ಪೂರ ಕೊಡ್ತು ಆಯ್ತಾ ಪತ್ತೆ ಆ ಜೀವನ ದಿನ ದಿಕ್ಕೆಲ್ಲ ಬಂದ ಕಾರ್ಯಕ್ರಮ ಮಾಡ್ಪುಗ ಮಾತೆಲ್ಲ ಒಂಜಪ್ಪೆ ಜೋಗುಲಿಗೆ ಸೇರಿದೆ ರಾಜಕೀಯದ ಪೂರ್ವಂತೆ ಪರಿಮಣಿತೆ ಮರತ್ತದೆ ಆ ಮಾತೆಲ್ಲ ದೇವಸ್ಥಾನ ಸುಬ್ರಹ್ಮಣ್ಯನ ಆಶೀರ್ವಾದ ಪಡೆಯರ ಅನುಗ್ರಹ ಪಡೆಯರ ಒಟ್ಟಿಗೂ ಕೆಲಸ ಮಾಡ್ಪದ ಜೊತೆಗೆ ಮುಲ್ಪದ ಈ ಭಾಗದ ಅಭಿವೃದ್ಧಿ ಕೆಲಸ ಮಾತೆಲ್ಲ ಕೈ ಜೋಡಿಸದು ಎಲ್ಲಿ ಹಾಕಲಿ ಮಲ್ಲಾಕಲಿ ದಾರಿಚ್ಚಿ ವಾಣಿಗೆಲ್ಲ ಸದಸ್ಯ ಸಲಹೆ ಸೂಚನೆ ನನ್ನ ಕೊಡ್ಲಿ ನಾನು ಎಲ್ಲಿಗೆ ತಪ್ಪಲ್ಲ ಐದು ಮೆಲ್ಲ ಮತ್ತೆ ಇಲ್ಲ ಪಲ್ಲೆ ಈಗ ಮಲ್ಲ ವಿಚಾರ ಮಾಡ್ಕೊಡ್ತೀವಿ ಮಲ್ಲ ಕಾರ್ಯಕ್ರಮ ಎಲ್ಲಿಗೆ ತಪ್ಪು ಆಪುನ ಎಲ್ಲಿಯ ಮನಸ್ಸಿದೆ ಬೇನೆಗಳು ಬುಡಾಪುನ ಇತ್ತು ನಾವು ಮಾತರಿಗೆ ನಮ್ಮ ಎಲ್ಲಿ ಮುಲ್ಪಣೆ ಸೂರಂತಂದು ಆ ದೇವರ ನಾವಿತ್ತು ತಪ್ಪಾದನ್ನೆಲ್ಲ ಇನ್ನು ಸರಿ ಮಾಡ್ತಂದು ಆ ಕೆಲಸವನ್ನು ಮಲ್ಪಣಂಚಿನ ವ್ಯವಸ್ಥೆ ನಿಖಿಲ ಪುರ ಮಲ್ಪುಗ ಒಟ್ಟು ಇನಿ ಭಾರಿ ಜನ ಸೇರ್ತಾರೆ ಅದಕ್ಕೆ ನಮ್ಮ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮ ನನ್ನ ಬ್ರಹ್ಮಕಲಶದ ನಮ್ಮ ಎಂಚ ದಿನಕ್ಕೂ 5,000 ಜನ ಮಧ್ಯಾಹ್ನ ಗಮನಸ ಮಾಡ ಆ 7,000 ಜನಕ್ಕೂ ಬಯ್ಯ ಗಮನಸ ಮಾಡ ಆ ರೀತಿಯ ಕಾರ್ಯಕ್ರಮ ಮಾಡಿದಾಗ ಆಮಂತ್ರಣ ಪತ್ರಿಕೆ ಎತ್ತವನ್ನ ಕೆಲಸವನ್ನು ನಿಗ್ಲಿ ಜವನೇರ್ಲ ಪೂರ ಮಲ್ಪಲೆ ಫ್ಲೆಕ್ಸ್ ಬಾರ್ದಾಗಲಿ ಪೂರ ಇದ್ದೇನೆ ಶುರು ಮಲ್ಪಲೆ 5 ದಿನಕ್ಕೂ ಒಂದು ಫ್ಲೆಕ್ಸ್ ಬಾರ್ದ ಶುರು ಮಲ್ಪಡ್ಸಿ ಒಂದು ತಿಂಗಳು ದುಂಬೆ ಫ್ಲೆಕ್ಸ್ ಬಾರ್ದ ವ್ಯವಸ್ಥೆ ಮಲ್ಪಲೆ ಅಲ್ಪ ಅಲ್ಪ ನಮ್ಮ ಸಂಬಂಧದಲ್ಲಿ ಯಾರು ಇತ್ತಂದಾಗ ಅಲ್ಪ ಅಲ್ಪ ಒಂಜಿ ಫ್ಲೆಕ್ಸ್ ಬೇರೆ ಬೇರೆ ದಿಗಿಟ್ಟು ಪಾಡ್ತೆ ಮೂಲೊಂಜಿ ಬ್ರಹ್ಮಕಲಶ ಉಂಡು ಮಾತಾಡಲಿಕ್ಕೆ ಗೊತ್ತಾಗ್ಲಿಕ್ಕೆ ಮಲ್ಪಗ ಒಟ್ಟಿಗೂ ಮಾತೆಲ್ಲ ಸೇರಿದ ಪೊಳ್ಳುದ ಬ್ರಹ್ಮ ಎಲ್ಲ ಆಯ್ನಾತ್ ದಿನ ನಿಖಿಲ್ನ ಒಟ್ಟಿಗೂ ಸೇರ್ನ ಕೆಲಸ ಮಲ್ಪೆ ಬಯ್ಯಗಂತೂ ಬರ್ಪೆ ರಾತ್ರಿ ಒಂದು 10-11 ಗಂಟೆ 12 ಗಂಟೆ ಮುಟ್ಟ ನಿಖಿಲ್ ಒಟ್ಟಿಗೆ ಸೇರೋಣ್ಬೆ ತಪ್ಪಿದ್ದನ ಮಾತ್ರ ಎದುರೆದುರೆ ಬರ್ಪೆ ಎಲ್ಲ ಬೇಜಾರವನ್ನು ಕೊಡ್ಸಿ ಅಂಚ ಒಟ್ಟಿಗೂ ಸೇರಿದು ಜವಾಬ್ದಾರಿ ನಮ್ಮ ಬ್ರಹ್ಮಕಲಶ ಮಲ್ಪಗ ಆಯ್ಕೆ ಸುಬ್ರಹ್ಮಣ್ಯ ದೇವರನ್ನ ಅನುಗ್ರಹ ನನಗೆ ಇಪ್ಪಾಡು ನಮ್ಮ ಮಾತೆಯನ್ನ ಮನ ಸಂಕಲ್ಪ ಸಿದ್ಧಿ ಮಲ್ಪಡು ಸುಮಾರು ಜನ ಅತಿಥಿನಕಲಿ ಗೌರವಾನ್ವಿತರು ಬಂದಿದ್ದೇವೆ ಎಲ್ಲ ನಮ್ಮ ಬ್ರಹ್ಮಕಲಶಕ್ಕೆ ಮಾತೆಲ್ಲ ಗೌರವಾನ್ವಿತರು ಸ್ವಾಮಿಗಳು ಕೂಡ ಬರ್ಪೇರು ಅಕಲ್ನ ಪಾತ್ರನು ನಮ್ಮ ಎಡ್ಡೆ ಪಾತ್ರಗಳು ಇದ್ದಂಗ ನಮ್ಮ ಜೀವನ ಅಳವಡಿಸುವ ಕೆಲಸ ಮಾಡ್ತಾರೆ ಅವನಿಗೆ ಮಾರ್ಗದರ್ಶನ ಆಡು
ಸುಬ್ರಹ್ಮಣ್ಯ ದೇವರನ ಆಶೀರ್ವಾದ ಮಾತೆರೆಗಳ ಇಪ್ಪಡ ಏನೆಲ್ಲ ಪ್ರೀತಿದಿದೆ ಲೆತ್ತಿನ ಈ ಊರ್ದ ಈ ಗ್ರಾಮಸ್ಥರನ್ನ ಅಂಚನೆ ಸಂತೋಷವಾಗಿ ಈ ಗ್ರಾಮಸ್ಥರನ್ನ ಮಾತೆರೆ ತಲೆ ತಗ್ಗಿಸಲು ವಂದಿಸದೆ ದುಂಬುದ ನೋಡುದಲ್ಲ ತಪ್ಪಿತ್ತು ಇಕ್ಲ ಕ್ಷಮೆ ಕೊಡ್ಲಿ ಒಟ್ಟುಗು ನಿಖಿಲ ಇಲ್ಲದ ಮಗೆ ಪಡೆದು ಒಂದು ವಾರ 10 ದಿನ ನಿಖಿಲ ಒಟ್ಟು ಕೆಲಸ ಮಾಡ್ಕೊಂಡು ಪಾತ್ರ ಪಡೆದು ಎಲ್ಲ ಪಾತ್ರ ಅಂತೇಳಿ ಜೈ ಹಿಂದ್. Navratan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navratan Electrical and Plumbing opposite Sachin Traders, Main Road, Darbe, Puttur. Contact 8105973951 9481644951 9663814451 08251 200 551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ